ಅವು ಕಲ್ಲಗುಡ್ಡೆ ಕಲ್ಲಗುಡ್ಡೆ ಹತ್ತು ದಿನ ದೂರದ ದೂರ ಎಂಟು ಗಂಟೆ ನೆನಪಂಡು ಬರ್ತದೆ ಸಂಗತಿ ಗುಡಿ ಜಾಸ್ತಿ ಕಾಯ್ತು ಬಂದು ಗೊತ್ತೇವೆ ಮೂಲೆ ಅಂತ ಕೊಂತೇವೆ ಅವು ಗೊತ್ತಾನೆ ಬರ್ತದೆ ಕಲಿತು ನೆನಪಿರುತ್ತೆ ಅವು ತೂಕ ನಮ್ಮ ಕಮ್ಮಿ ಗಾಡಿ ಅಮ್ಮ ಹೋಗುತ್ತೆ ಬೇಕಾದ್ರೆ ಆಸೆ ಆಗ್ತದೆ ಬಂದು ಇರಿಸ್ಕೈ
ಈರುಳ್ಳಿ ಈರುಳ್ಳಿ ಕಲ್ತ್ಕೊಂಡ್ಬಿಡೇನೆ ಕಚಾಲಿ ಎತ್ತಿ ಉದ್ದದ ಮುನ್ನೆ ಉಂಟಾಯ್ತು Kada pun dia rasa pernah kalian minta. Game bar bicara. Bar baik. Bola benar bola. Ada lah nak kira. Dia nak kira lah.
इतने पण मिरचीच्या गेदागलाच्या पित्त सुरू होतून అన్న మాది ఇది కూడా ఇతరులు చేప ఆయన పని అంటే ముస్లిం రుజు పచ్చడి ఆయన ముస్లిం పచ్చడి అందు పచ్చడి ఇచ్చి तुला छट दिलं इंडिया तुला छट दिलं बरोबर यार अंचल फनी आहे हां मग
లైవ్ అవునండి ఇటు
ಯೂಟ್ಯೂಬ್ యూట్యూబ్ లైవ్ తీసినా ఛానల్ ఉంది ఛానల్ ఉంది కనిపే ఛానల్ ఎక్కడ దించాలి ఉండదు చూడు ಚಾರ್ಜ್ ಬರ್ತದಾ ಒಂದು ಚಾರ್ಜ್ ನಂಗೆ ಮೊಬೈಲ್ ಮಲ್ಕೊಳ್ಳೋದು ಯೂಟ್ಯೂಬ್ ಚಾನಲ್ ಮಲ್ಕೊಡೋದು ಏನು ಚಾನಲ್ ಮಾಡೋದು ಅಂದರೆ ಅದು ಗೊತ್ತಾಗಿದೆ
Gracias.
ಅಜಯ್ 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 ನೀನು ಬರ್ತೀಯ ನಂಗೆ ಬರ್ತೆ ಅವನು yang bertujuan deh. Saya bakal kuning mir udah ini. Saya bapak tuh. ajar barpun mencuri berapa lenci ನೀರು ಕಲ್ಲಿರ್ತತಿ ಬೊಂಬೆ ಹಿಡ್ಕೊಂಡು ಹಾಕಿ ತುಂಜಿ ಬಂದಿತ್ತು ಹಾಕಿ ಎತ್ತಿ ಇಲ್ಲ ತುಂಗಿ ಟಿವಿ ಇಲ್ಲ ಸೋಪಲ್ಲ ಕಬಟ್ಲ ಕಣಿ ಮೂಲು ಅಪ್ಪ ಕೂರ್ಮ ಮಾಮ ಇಡೀ ಇದ್ದು ಬಾಡಿಗೆ ಆತ ಖರ್ಚು ಮಾಡ್ತಾರೆ ಬರ್ತಾ ಇದ್ದಾರೆ ಮರಣ ಬಂಡೆ ಬೇಂಬರ್ ಮದುವೆ ಭಿಕ್ಷೆ ಬೆಂದಿ ಐದು ಬಂದಿರೇನು ಗೊತ್ತಿಲ್ಲ ಎಲ್ಲ ಕುಟುಂಬ ಈ ಬಂದು ಮಲ್ಪಟ್ಟ ಈ ಬಲ ಬಂದಿರು ಕೋಯಬಿದ್ದೆ ನಾರ ಪುಟ್ಟಿ ನಾಯಿ ಮದುವೆ ಮಾತ್ರ ಬರ್ತೀವಿ ಮರಿ ಮುಸುಡು अरे रड्डू सुना
ఉంది